ಈತನೆಡೆ ತುಳುಟು ಬತ್ತನ ಫಿಲ್ಮ್ ಭಾರಿ ಎಡ್ಡೆ ಫಿಲ್ಮ್ ಮಾತಿರಲ್ಲ ತೂಪನಂಜಿನ ಫಿಲ್ಮ್. ಸೂಪರ್ ಸೂಪರ್ ಅರವಿಂದ್ ಬೋಲಾರ್ ಶೋಕ್ ಆತಂದು ರವೀಂದ್ರ ಬೋಲಾರ್ ಭಾತಿ ರಜ್ಜಿ ಸೂಪರ್ ಆತನು ಅರವಿಂದ್ ಬೋಲಾರ್ ಎಡ್ಡೆ ಕಾಮಿಡಿ ಇತ್ತೇರು ಎಡ್ಡೆ ಆತ ಭಾರಿ ಖುಷಿ ಆಂಡ್ ಹೆಂಗೆ ಭಾರಿ ಖುಷಿ ಆಂಡ್ ಅತ್ತ ಒಂದು ಸ್ಟೋರಿ ಖುಷಿ ಆಂಡ್ ಹೆಂಗೆ ಭಾರಿ ಯಾಪತ್ಲ ಕಾಮಿಡಿಯೇ ಬರ್ಪಿನತೆ ಈ ಸತಿ ಸ್ಟೋರಿ ಒಂದು ಎಡ್ಡೆ ಸಸ್ಪೆನ್ಸ್ ಲಾಕ ಕೊಂತೇರು ಲಾಸ್ಟ್ ಗಂಟೆ ಒಂತೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಇತ್ತಂದ್ರೆ ಮಸ್ತ್ ಖುಷಿ ಎಡ್ಡೆ ಅದನ್ನು ಕುಡ್ಲದ ಸ್ಟೋರಿ ಎಡ್ಡೆ ಅದನ್ನು ತಗೋಲಿ ಫ್ಯಾಮಿಲಿ ತಗೋಲಿ. ಥ್ಯಾಂಕ್ ಯು. ಎಡ್ಡೆ ಆತನಿಗೆ ಫಸ್ಟ್ ಕ್ಲಾಸ್ ಆತನು ಇಷ್ಟ ಪೂರಲ್ಲ ಇಷ್ಟನೇ ದಾಲ ಒಂಜಿ ನಂಬಿಕೆ ಪಂಪೇರು ಒಂಜಿ ವಿಷಯ ಕಂಪ್ಲೀಟ್ ಆಯ್ತ ಬಗ್ಗೆ ನಂಬಿಕೆ ಒಂಜಿ ಜನ ಪಂಪೇರು ಅಂತೂ ಓಕೆ ಟೋಟಲ್ ಅವೇ ಸೂಪರ್ ಆತಂಡು ನಾನು ಎನ್ನದೀಜಿ ಆಂಡ ಎನ್ನಿಂದ ಎಡ್ಡೆ ಆತಂಡು ಓಕೆ ಜನ ತೂಡ ಆಯ್ನ ಪಿಕ್ಚರ್ ನಮ್ಮ ಕುಡ್ಲದಾಕಲು ಎಡ್ಡೆ ಒಂಥರ ಚೇಂಜ್ ಹಾಫ್ ಹೊಡೆದು ಬೊಕ್ಕ ಖುಷಿ ಅಂಡು ಫಸ್ಟ್ ಹಾಫ್ ಒಂಚೂರು ಒಂದು ಇಟ್ಸ್ ಅ ವೆರಿ ಗುಡ್ ಮೂವಿ. ತುಳುನಾಡದ ಮೂವಿ ಟಾಪ್. awesome ಇತ್ತು ಮಾತೆಲ್ಲ ತೋಡು ತುಳುಟು ಒಂಜಿ ಡಿಫ್ರೆಂಟ್ ಆದ ಅಟೆಂಪ್ಟ್ DOP ಲ ಮ್ಯೂಸಿಕ್ ಡೈರೆಕ್ಷನ್ ಸೂಪರ್ ಬೊಕೊಂಜಿ ಸ್ಟೋರಿ ಸೂಪರ್ ಮಲ್ದೇರು ಹೊಸತ್ ಅಂದು ಗೊತ್ತಾಗಿ ಡೈರೆಕ್ಷನ್ ಲೆಡ್ಡೆ ಅದು ಸ್ಟೋರಿ ಶೋಕ. ಥ್ಯಾಂಕ್ ಯು. ವೆರಿ ನೈಸ್ ಮೂವಿ. ಇಡೀ ಮೂವಿಯೇ ಶೋಕ್ ಆಂಡ್ ಎಂಟರ್ಟೈನಿಂಗ್ ಬೊಕ್ಕ ಟರ್ನಿಂಗ್ ಒಂದು ಪಾಯಿಂಟ್ಸ್ ಪೂರ ಶೋಕ್ ಆಗ್ತದೆ. ಐ ಥಿಂಕ್ ಸೊ ಯು ಕ್ಯಾನ್ ಮೇಕ್ ಇನ್ ಅದರ್ ಲ್ಯಾಂಗ್ವೇಜಸ್ ಆಲ್ಸೋ ಸೇಮ್ ಮೂವಿ. ವೆರಿ ನೈಸ್ ಇಟ್ ಇಸ್ ನಥಿಂಗ್ ಆಕ್ವರ್ಡ್. It was really good. Everyone did the acting really well. I was very happy and the story was really good and interesting. ಲೈಕ್ ಇತ್ತು ತೋಲಿ. It was very nice. Movie the storyline pura mast shock iತ್ತು. Yes, comedy mast funny ಆದತ್ತುಂಡು. So it was very entertaining. ಎಡ್ಡೆ ಇನ್ನು ಸ್ಮೂತ್ ಆದ ಪೋತು ತೋಲಿ ಮಾತಿರ್ಲ ಬ ಸೂಪರ್ ಎಡ್ಡೆ ಇತ್ತಂಡು ಸ್ಟೋರಿ ಲೈನ್ ಎಡ್ಡೆ ಇತ್ತಂಡು ಮತ್ತು ಆ್ಯಕ್ಟರ್ಸ್ನ ಎಡ್ಡೆ ಮಲ್ತದೆ. ನೈಸ್ ಟು ಸಿ ದಿಸ್ ಮೂವಿ ಆ್ಯಂಡ್ ವಿಲ್ ಪ್ರಮೋಟ್ ದಿಸ್. ಚೆನ್ನಾಗಿದೆ ಪಿಕ್ಚರ್ ಚೆನ್ನಾಗಿದೆ. ನೈಸ್ ವೆರಿ ನೈಸ್ ಸ್ಟೋರಿ ಆ್ಯಕ್ಷನ್ ಕಾಮಿಡಿ ಪೂರ ಓವರ್ ಆಲ್ ಅ ಗುಡ್ ಮೂವಿ. ವೆರಿ ಗುಡ್ ವೆರಿ ನೈಸ್. ಕುಡೋರು ಬರ್ಪ ಇಂಗ್ಲ ಫ್ಯಾಮಿಲಿ ಒಟ್ಟಿಗೆ ಇತ್ತು ಎಂಕಲ್ 3 ಜನ ಮಾತ್ರ ಬೈದ ತಂದ ಅಮ್ಮ ಪಪ್ಪ ಮೆಗೆ ಪೂರರೆಲ್ಲ ಒಟ್ಟಿಗೆ ಎಲ್ಲ ತಗೋದು. ಸೂಪರ್ ಇತ್ತು. Nice movie. Everyone should watch Tulu movie. Tulu movie is in next level. ಫೈಟಿಂಗ್ ಸ್ಟೋರಿ ಮತ್ತೆ ಸೂಪರ್ ಮೂವಿ ಭಾರಿ ಶೋಕಿ. ಸ್ಟೋರಿ ಪೂರಲ್ಲ ಇಷ್ಟ ಅಂಡ್ ನಮಗೆ ಹೆಡ್ ಆ್ಯಕ್ಟ್ ಮಂತಿದೆ. ಸೂಪರ್ ಮೂವಿ. ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಅವ್ರು ಬೈತೆ ಫ್ಯಾಮಿಲಿಯೊಟ್ಟಿಗೆ ಬೈತೆ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಅವ್ರು. Very nice, very good, ಡಿಫ್ರೆಂಟ್ ನೈಸ್ ಎಕ್ಸಲೆಂಟ್ ಭಾರಿ ಹೋಗಿದ್ದು ಮೂವಿ ಡಿಫ್ರೆಂಟ್ ಒಂಜಿ ಒಂದು ಬೊಕ ಕಾಮಿಡಿ ಇಲ್ಲ ಅಂತ ಚೇಂಜಸ್ ಆಯ್ತು ಈ ಟೈಮ್ ಭಾರಿ ಒಳ್ಳೆ ಯಾ ಸೂಪರ್ 100 days. ಭಾರಿ ಶೋಕ ಮೂವಿ ಮಾತಲ್ಲಿ ಎಡ್ಡೆ ಮಲ್ದಿರ ಇವನ್ ಆ್ಯಕ್ಟ್ ನಮ್ಮ ಮೇನ್ ರೋಲ್ ಆ್ಯಕ್ಟರ್ಲ ತುಳುಕೊಂಜಿ ಕುಡಿದು ಸ್ಟಾರ್ ತಿಕ್ಕೇರ್ ಬನ್ನೋಲ್ಲಿ ಎಡ್ಡೆ ಆ್ಯಕ್ಟ್ ಮಲ್ದಿರಿ ಬೊಕ್ಕ ಮಾತಕ್ಕಲ್ಲಿ ಎಡ್ಡೆ ಮಲ್ದಿರಿ ಎಡ್ಡೆ ಸ್ಟೋರಿಲಿ ಎಡ್ಡೆ ಕಾನ್ಸೆಪ್ಟ್ಲ ತುಳುಕೊಂಜಿ ಎಡ್ಡೆ ಚೇಂಜಸ್ಲ ಉಂಡು ಮಸ್ತ್ ಎಡ್ಡೆ ಭಾರಿ ಶೋಕಿತ್ತನು ನೋಡಿ ಮಾತೆಲ್ಲ ಪದ್ಯಪುರ ಭಾರಿ ಶೋಕಿತ್ತನು ಮಾತೆಲ್ಲ ಭಾರಿ ಶೋಕ ಆ್ಯಕ್ಟ್ ಮಲ್ದಿರಿ ಮಸ್ತ್ ಎಡ್ಡೆ ಇತ್ತಂಡು. ಕಾಮಿಡಿ ಪುರ ಭಾರಿ ಶೋಕಿತ್ತಂಡು. ಅರವಿಂದ್ ಬೋಲಾರ್ನಂತೂ ಸೂಪರ್ ಪಂಡ್ರೆನಿ ಇಜ್ಜಿ ಎಡ್ಡೆ ಮಲ್ದಿರಿ ಭಾರಿ ಶೋಕ ಆತ. ಥ್ಯಾಂಕ್ ಯು. ಸೂಪರ್ ಇತ್ತು ಮಾತ ಬತ್ತು ತೂಪುನಂಚಿನೇ ಮೂವಿ ಮಾತೆಲ್ಲ ಅವರ ಬತ್ತದ ಟೂ ಓಡೊಂದು ಕೇಳೊಂದಿಲ್ಲ. ಎಡ್ಡೆ ಆಯ್ತು ಹೊಸ ಟೀಮ್ದ ಒಂಜಿ ಎಡ್ಡೆ ಪ್ರಯತ್ನ ಖುಷಿ ಆಯ್ತು. ಥ್ಯಾಂಕ್ ಯು. ಬರೋದಿಪ್ಪ ತುಳು ಬಂಡ ಮಸ್ತ್ ಇಷ್ಟ ಆಗ್ಲಿ. ಭಾರಿ ಶೋಕ್ ಆದ ರಿಯಲಿ ಇಟ್ಸ್ ವೆರಿ ಫ್ಯಾಂಟಾಸ್ಟಿಕ್. ಪಿಕ್ಚರೈಸೇಷನ್ ಸಮಥಿಂಗ್ ಡಿಫ್ರೆಂಟ್ ಆದಿತ್ತು. ಇಟ್ ಅವು ಒಂದಿಟ್ಟು ಪಿಕ್ಚರೈಸೇಷನ್ ಭಾರಿ ಖುಷಿ ಆದಿತ್ತು. ಥ್ಯಾಂಕ್ ಯು. ಎಕ್ಸಲೆಂಟ್ ವೆರಿ ಎಂಜಾಯಬಲ್ ಕಂಪ್ಲೀಟ್ ಆಲ್ 100%. ಎಡ್ಡೆ ಐತಂಡು ಪಿಕ್ಚರ್ ಇಂಟ್ರೆಸ್ಟಿಂಗ್ ಕುತೂಹಲ ಕೆರಳಿಸೋದು ಐತಂಡೆ ಭಾರಿ ಖುಷಿ ಅಂಡ್ ಥ್ಯಾಂಕ್ ಯು.
ಎಡ್ಡೆ ಆಯ್ತಾನೆ ನಾನು ಎప్పుడు ಎಡ್ಡೆ ಆಯ್ತಾನೆ ಟೈಮ್ ಬಂದ ನಮ್ಮ ಮಲ್ತಿನ ಟೈಮ್లో ಎಡ್ಡೆ ಅಂಡು ಬಿಡಿಗಡೆ ಮಲ್ತಿನ ಎಡ್ಡೆ ಮಂಗಳೂರು ಸಾಧಾರಣ ಎಡ್ಡೆ ಆಯ್ತಾನೆ ಫ್ಯಾಮಿಲಿ ಮಾತೆರ್ಲ ಕುಲ್ಲುದು ತೂವೊಲಿ ಮೂವಿ ಎಡ್ಡೆ ಇಟ್ಸ್ ಗುಡ್ ಒಳ್ಳೆ ಮೆಸೇಜ್ ಉಂಟು ಇಟ್ಸ್ ನೈಸ್ ಥ್ಯಾಂಕ್ ಯು ಟೀಮ್ ವರ್ಕ್ ತೋಜುಂಡು ಇಟ್ಸ್ ಗುಡ್ ಎಡ್ಡೆ ಮೂವಿ ಫ್ಯಾಮಿಲಿ ಕುಲ್ಲು ತೂಪುನ ಮೂವಿ ಕಾಂಗ್ರ್ಯಾಚುಲೇಷನ್ಸ್ ಟು ಆಲ್ ದ ಟೀಮ್ ವರ್ಕ್ ಪೀಪಲ್ ಸೂಪರ್ ಇತ್ತು ಪಿಕ್ಚರ್ ತೂಪಿನಂಚಿನ ಪಿಕ್ಚರ್. Till now we were hoping the movie will do good. Now we know that the movie is going to do good. ತುಳುನಾಡಿದ ತುಳುವೇರಿನ ಹೆಮ್ಮೆದ ಮೂವಿ. ಐ ಲವ್ ದಿಸ್ ಮೂವಿ. ಚೆನ್ನಾಗಿತ್ತು, ಭಾರಿ ಒಳ್ಳೆಯದಾಗಿದೆ ಎಲ್ಲ. ಸ್ಟೋರಿ ಎಡ್ಡೆ ಮಸ್ತ್ ಖುಷಿ ಅಂಡೆ ಯಾಕೆ ನಮ್ಗೆ ಎಡ್ಡೆ ಮಲ್ದೇರಾಕ ಭಾಳ ಸೊಕ್ಕತ್ತು. So movie the Panoranda Nama sir Mohan sir I saw his artwork. He used to write his script in college desk. Nama class ಗೆ ಬಂದಾಗ ನಮ್ಮ ರೆಕಾರ್ಡ್ಸ್ ಅಪ್ ನೋಡ್ಬೇಕಾದ್ರೆ ಬರೆಯೋದಿತ್ತೇರು ನಮಗೆ ಪಣೋದಿತ್ತೆ ಸಪೋರ್ಟ್ ಮಾಡ್ತಾರೆ ಆ್ಯಂಡ್ ಇನ್ನಿತ ಮೂವಿ ತುನಾಗ ಹಾರ್ಡ್ ವರ್ಕ್ ಹ್ಯಾಸ್ ಪೇಡ್ ಆಫ್. ಐ ರಿಕ್ವೆಸ್ಟ್ ಆಲ್ ದಿ ಮೆಂಬರ್ಸ್ ಅದರ್ಸ್ ಟು ಪ್ಲೀಸ್ ಕಮ್ ವಾಚ್ ದಿಸ್ ಮೂವಿ. ಗಿವ್ ಇಟ್ ಎಂತ 100 days ಹೋಗಲಿ 200 days ಹೋಗಲಿ. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಸೂಪರ್ ಇತ್ತು. ಇಟ್ ವಾಸ್ ಡಿಫ್ರೆಂಟ್ ಮೂವಿ. ಥ್ಯಾಂಕ್ ಯು. ಯುವ ಕಲಾವಿದರನ್ನು ನಮ್ಮ ಪ್ರೋತ್ಸಾಹ ಮಲ್ಪುಣಂಜಿ ವ್ಯವಸ್ಥೆ ಇನ್ನು ಪಿಕ್ಚರ್ ಈ ಪಿಕ್ಚರ್ ತುಳು ಓ ಪಿಕ್ಚರ್ ಯಾವಡು ಯುವ ಕಲಾವಿದರನ್ನೆಲ್ಲ ಬರೋಡು ನನ್ನೆಲ್ಲ ಆಕಳು ಬುಳಿಯೋಡು ಅಂತ ಪನ್ಪುಣ ವಿಚಾರೋಡು ಎಡ್ಡೆ ಪಿಕ್ಚರ್ ಎಡ್ಡೆತ್ತನೆ ಸೂಪರ್ ಆತಂಡು ಒಂದೇ ಲೈನ್ ಪೋಪುಂಡು ಸಿನಿಮಾ ಓಲ್ಡ್ ಡಲ್ಲ ಬುಜ್ಜಿ ಫಸ್ಟ್ ಹಿಡಿದು ಎಂಡು ಮುಟ್ಟಲ ಆತ ಸೂಕಡೆ ಹೋಗ್ತಾನೆ ಎಡ್ಡೆ ಆತ ಮಸ್ತ್ ಎಡ್ಡೆ ಇತ್ತು. ದ ಸ್ಟೋರಿ ಡಿಪಿಕ್ಷನ್ ವಾಸ್ ವೆರಿ ನೈಸ್. ಈಗಲಿ ವೇಟಿಂಗ್ ಫಾರ್ ಪಾರ್ಟ್ 2. ಥ್ಯಾಂಕ್ ಯು ಸೋ ಮಚ್. ಎಡ್ಡೆ ಇತ್ತಂಡು ಮಸ್ತ್ ಖುಷಿ ಆತಂಡು. ಸಸ್ಪೆನ್ಸ್ ಮಾತ ನೆಕ್ಲ ಪಾರ್ಟ್ಗಳ ಈಕ್ವಲ್ ವೇಟೇಜ್ ಕೊಡ್ತಾರೆ. ಬೊಕ್ಕ ದಾದ ಪಂಡ ಮಾತ ಆ್ಯಕ್ಟಿಂಗ್ಲ ಮಸ್ತ್ ದಾದ ಪಂಡ್ರೇಜ್ ಸೂಪರು. ಶೂರ್ ಬರ್ಬೇ. ಬಾರಿ ಲಾಯ್ಕ್ ಆತನ ಸಾಂಗ್ ಕೂಡ ಬಾರಿ ಲಾಯ್ಕ್ ಆತನ ಆ್ಯಕ್ಟಿಂಗ್ ಹಾಕಲ್ಲ ಮಾತಿದ್ನಲ್ಲ ಹೊಸ ಆ್ಯಕ್ಟರ್ ಹಾಕಲ್ಲ ಬಾಡ್ದಿರಿ ಬಾರಿ ಲಾಯ್ಕ್ ಆತ ಎಂಕಲ ಹೀರೋ ಆ್ಯಕ್ಟಿಂಗ್ ಮನಸ್ಸು ಡೋರಿ ಹಾಂ ಸಿದ್ಧಾರ್ಥನ ಒಕ್ಕ ಎಂಕಲ ಫೇಮಸ್ ಅರವಿಂದ್ ಬೋಲಾರ್ ಹೊಸ ಡೈಲಾಗ್ ಬರೋ ಸುರು ಬಾರಿ ಮಸ್ತ್ ಇಷ್ಟ ಪೂರ ಇಷ್ಟ ಆದ ಮೊದಲ ಮಲ್ಲೇಜ್ ಪೂರ ಆ್ಯಕ್ಟಿಂಗ್ ಸೂಪರ್ ಆದ ಫೈಟ್ ಪೂರ ಎಟ್ಟು ಸೂಪರ್ ಆದ ಆ್ಯಕ್ಟಿಂಗ್ ಆ್ಯಕ್ಚುಲಿ ಎಡ್ಡೆ ಸೂಪರ್ ಆದ ಫೈಟ್ಸ್ ಪೂರ ಮಸ್ತ್ ಎಡ್ಡೆ ಆತನ ಮೂವಿ ಮಸ್ತ್ ಒಂಜಿ ಚೇಂಜಸ್ ಬೈತನ್ ತುಳು ಮೂವಿ ಇಂಡಸ್ಟ್ರಿಡ್ ಭಾರಿ ಶೋಕ್ ಆತಂಡು ಫೈಟ್ ಆಡು ಆ್ಯಕ್ಟಿಂಗ್ ಆಡು ಕಾಮಿಡಿ ಮಾತಾ ಶೋಕ್ ಆತಂಡು ಸೂಪರ್. It was a nice movie and I think it will bring a major impact in Tulu industry. And also I sang the songs for the movie and it feels amazing to be a part of such a unique movie I can say. So I wish all the best to my team and let's see what happens. Super. ವಿಲನ್ನ ಕ್ಯಾರೆಕ್ಟರ್ ಇಷ್ಟ. The movie was very great. It I have never seen Tulu movie like this. It was like the comedy, but the story is very complicated and very nice. Thank you. ಶೋಕೊಂಡು ಮಸ್ತ್ ಶೋಕೊಂಡು ಸ್ಟೋರಿ ಶೋಕೊಂಡು ಮೋಹನ್ ಸಾರ್ನ ಕಾಮಿಡಿ ಶೋಕೊಂಡು ಮೇರ್ನಲ್ಲ ಎಡ್ಡೆ ಇತ್ತಂದ್ರೆ Very nice. Like it. ಆಯ್ಕಿತ್ತು ಪಿಕ್ಚರ್ ಖುಷಿಯಾನ್ ಓವರಾಲ್ ಬಾಲಿವುಡ್ ಲೆವೆಲ್ ಮ್ಯೂಸಿಕ್ ಸ್ಟೋರಿ ಆ್ಯಕ್ಟಿಂಗ್ ಮಗ ನನ್ನೆಲ್ಲ ಉಂಡು ಪಂಡ ಲಕ್ಕೆರೆ ಮನಸ್ಸು ಬರ್ಬುಜಿ ಅಂಚಿನ ಒಂಜಿ ಮೂವಿ ಇತ್ನೆಟ್ಟ ಫಸ್ಟ್ ಮಗನ ಬೇಲೆದ ಬಗ್ಗೆ ಮಗನ ಬೇಲೆ ಬೇತಾಗ್ಲು ಪಣೋಡು ಯಾನಿ ಪನ್ಪನ ಮಗನ ಮ್ಯೂಸಿಕ್ ಬಗ್ಗೆ ನನ್ನ ಫೀಡ್ಬ್ಯಾಕ್ ಕೊರು ನಮ್ಮ ಬೇರೆ ಎಂಗ್ಲೇ ತಟ್ಟಿಲ್ಲ ಕಾಪುಂಡು. ಸೊ ಓವರಾಲ್ ಆಡಿಯನ್ಸ್ ಫೀಡ್ಬ್ಯಾಕ್ ಸ್ಟಾರ್ಟಿಂಗ್ ಎಂಡ್ ಮುಟ್ಟ ಬೋರಿಂಗ್ ಇಜ್ಜಿ ಒಯ್ಟ್ಲ ಕಾಮೆಂಟ್ಸ್ ಇಜ್ಜಿ ಮೈನಸ್ ಪಾಯಿಂಟ್ ಇಜ್ಜಿ ಪ್ಲಸ್ ಪಾಯಿಂಟ್ ಆಲ್ಮೋಸ್ಟ್ ಕಾಮಿಡಿ ಮೂವೀಸ್ ಬರ್ತಿತ್ತು. ಆದರೆ ಈಗ ಇದು ಆಗಿಲ್ಲ. ಕಾಮಿಡಿ ಉಂಟು, ಸ್ಟೋರಿ ಉಂಟು, ಕ್ಲೈಮ್ಯಾಕ್ಸ್ ಎಲ್ಲ ಒಳ್ಳೇದುಂಟು, ಮತ್ತೆ ಸೌಂಡ್ ಎಫೆಕ್ಟ್ಸ್ ಎವ್ರಿಥಿಂಗ್ ವೆರಿ ನೈಸ್. ಈಗ ಈ ವಿಡಿಯೋ ನಿಮ್ಮ ಮಗ ಪ್ಯಾಟ್ಸನ್ ನೋಡ್ತಾ ಇದ್ದಾರೆ, ಅವ್ರಿಗೆ ಏನು ಮೆಸೇಜ್? ಪ್ಯಾಟ್ಸನಿಗೆ ನನ್ನದು ಮೆಸೇಜ್ ಏನಂದರೆ, ಪ್ಯಾಟ್ಸನ್ ಎಕ್ಸಲೆಂಟ್ ಜಾಬ್ ಯು ಹ್ಯಾವ್ ಡನ್, ಬಟ್ ಐ ಗಾಡ್ ಬ್ಲೆಸ್ ಯು. ಮೇ ಬಿ ದುಬೈ ಹಿಡ್ದು ತೂವೊಂದುಲ್ಲರು ಆಲ್ ದ ಬೆಸ್ಟ್. ಇಂಚನೆ ನನ್ನೊಂದು ಮಸ್ತ್ ಮೂವಿ ಬರಾಡು ಇರ್ನ ಮ್ಯೂಸಿಕ್ ಹಿಡ್ದು. ಥ್ಯಾಂಕ್ ಯು ಸೊ ಮಚ್. ಎಡ್ಡೆ ಮಸ್ತ್ ಎಡ್ಡೆ ಆಯ್ತು ಪೂರ ಲೈಟ್ ಕಾಮಿಡಿ ರೊಮ್ಯಾನ್ಸ್ ಆ್ಯಕ್ಷನ್ ಪೂರ ಎಡ್ಡೆ ಆಯ್ತಂದ್ರೆ ಮಸ್ತ್ ಎಡ್ಡೆ ಆಯ್ತು ಪಿಕ್ಚರ್.
ಮಸ್ತ್ ಪೊರ್ಲು ಮಸ್ತ್ ಎಡ್ಡೆ ಪಂಡ ಹಾಲಿವುಡ್ ಬಾಲಿವುಡ್ ಕಂಪೇರ್ ಮಲ್ಪಲಕ ಉಂಟು ಮೂವಿ ಅಂಚೆ ಶೋಕ್ ಆತನು ನಾನೊಂದು 2 ಸಲ ತೂಪಲಕ ಉಂಟು ಹೌದು ಹೌದು ಥ್ಯಾಂಕ್ ಯು ಮಸ್ತ್ ಎಡ್ಡೆ ಹೌದು ಸರ್ ಎಡ್ಡೆ ಆತನ ಮಸ್ತ್ ಎಡ್ಡೆ ಆತನ ಪೂರ ಹೀರೋ ಹೀರೋಯಿನ್ ಪೂರ ಎಡ್ಡೆ ಆತನ ಆ್ಯಕ್ಟಿಂಗ್ ಮೋಹನ್ ಸರ್ನಲ್ಲ ಎಡ್ಡೆ ಆತನ ಮಸ್ತ್ ಎಡ್ಡ ಮೋಹನ್ ಸರ್ ಎಡ್ಡೆ ಮಂದಿರ್ ಮಸ್ತ್ ಎಡ್ಡೆ ಇತ್ತು ನೈಸ್ ಮೂವಿ ಭಾರಿ ಶೋಕ್ ಇದ್ದೀನಿ ಯಾಕೆ ಕಾಸು ಕೊಡ್ತು ಹೋಗ್ತೀನಿ ಆಡ ನನ್ನವರ ಪಿರವರ ಫ್ರೆಂಡ್ಸ್ ಎಲ್ಲ ತಂದು ಭಾರಿ ಶೋಕ್ ಆಯ್ತು ನಾವೇ ದಕ್ಕೆದ ಫೈಟ್ ಬಂದು ಸೂಪರ್ ಆಯ್ತು ನಾವೇ ವೆರಿ ನೈಸ್ ಮೂವಿ ವೆರಿ ನೈಸ್ ಸೂಪರ್ ಇತ್ತು ಮಸ್ಟ್ ವಾಚ್ ಮೂವಿ ಸೂಪರ್ ದ ಬೆಸ್ಟ್ ಮೂವಿ ಮೋಹನ್ ಸರ್ಗೆ ಜೈ ಸೂಪರ್ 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 ಮೂವಿ ಬೆಸ್ಟ್ ಮೂವಿ ಶೋಕ ವಿಚಾರ ಪಾಟುಲ ಬೋರ್ಡ್ ನಮಗೆ ಸೂಪರ್ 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 ನೈಸ್ ಭಾರಿ ಶೋಕ್ ಇತ್ತು ಮೂವಿ ಮೋಹನ್ ಸರ್ ಶೋಕ್ ಆ್ಯಕ್ಟಿಂಗ್ ಮಂತೆ ಮಸ್ತ್ ಇತ್ತು ಮೂವಿ ಹೊಸ ಮೂವಿ ಎವ್ರಿವನ್ ಮಸ್ಟ್ ವಾಚ್ It's an amazing movie. All should watch. The best part is Yeah, amazing movie, very nice. Like I enjoyed the whole movie. So waiting for the next part. That's all. Thank you. ಬೇರೆ ಎಡ್ಡೆ ಆಯ್ತಂಡು ಮೋಹನ್ ಸರ್ ಎಂಕ್ಲನ್ನೇ ಬರ್ರಾರು ಈಟಿ ಎಡ್ಡೆ ಆ್ಯಕ್ಟ್ ಮಾಡಿ போயிருந்த ಎಂಕ್ಲು ಎಣ್ಣೆ ದಿಜ ಭಾರಿ ಖುಷಿ ಅಂಡ್ ಎಂಕ್ಲಿಗೆ ತುಳು ಇಂಡಸ್ಟ್ರಿಗೆ ಇಂಚಿನ ಒಂಜಿ ಫ್ರೆಶ್ನೆಸ್ ಬೋರ್ಡ್ ಇತ್ತಂಡು ಅವು ಈ ಪಿಕ್ಚರ್ ಉಂಡು ಅವು ಭಾರಿ ಖುಷಿ ಆತಂಡು ಹೊಸ ಟೀಮ್ ಹೊಸ ಪ್ರಯತ್ನ ಭಾರಿ ಎಡ್ಡೆ ಆತಂಡು ಪಿಕ್ಚರ್ ಥ್ಯಾಂಕ್ ಯು ಟೆಕ್ನಿಕಲ್ ವೈಸ್ ಪಿಕ್ಚರ್ ಭಾರಿ ಎಡ್ಡೆ ಮಲ್ತೇರು ಸೊ ಸಿನಿಮಾಟೋಗ್ರಫಿ ಅವಾರ್ಡ್ ಮ್ಯೂಸಿಕ್ ಅವಾರ್ಡ್ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಅವಾರ್ಡ್ ಫೈಟ್ಸ್ ಎವ್ರಿಥಿಂಗ್ ವಾಸ್ ಡನ್ ವೆರಿ ವೆಲ್ ನಥಿಂಗ್ ಓವರ್ ದ ಟಾಪ್ ಏತ್ ಬೋರ್ಡ್ ಆತೆ ಮಲ್ದೇರು ದೀತೇರು ಆ್ಯಂಡ್ ಇಟ್ ಇಸ್ ಕಮ್ ಔಟ್ ವೆರಿ ವೆಲ್ ಆನ್ ದ ಸ್ಕ್ರೀನ್ ಸೊ ವಿಶಿಂಗ್ ದ ಟೀಮ್ ಆಲ್ ದ ವೆರಿ ಬೆಸ್ಟ್ ಥ್ಯಾಂಕ್ ಯು ಭಾರಿ ಶೋಕ ಆಯ್ತು ರೆಡಿ ಆಯ್ತು ಒಂದು ಹೊಸ ಪ್ರಯತ್ನ ಟೋಟಲ್ ಹಿಂಗೆ ಜೋಕ್ಸ್ ಡೈಲಾಗ್ಸ್ ಎಂಟೈರ್ ಶೋ ಕಾಣುತ್ತೆ ಖಂಡಿತ ಫುಲ್ ಫ್ಯಾಮಿಲಿ ಬತ್ತತ್ತು ಅಲ್ಲಿ ಎಡ್ಡೆ ಇತ್ತಂಡು ಎಡ್ಡೆ ಇತ್ತಂಡು ಪಿಕ್ಚರ್ ಶೋ ಎಡ್ಡೆ ಇತ್ತು ಸೂಪರ್ ಮೂವಿ ಎಡ್ಡೆ ಇತ್ತಂಡು ದಾದ ಇಷ್ಟ ಮಾಡಿ ಸ್ಟೋರಿ ರೈಟಿಂಗ್ ಎಡ್ಡೆ ಇತ್ತೇನೆ ಕಾಮಿಡಿ ಮಸ್ತ್ ಎಡ್ಡೆ ಇತ್ತೇನೆ ಫೈಟ್ ಸೀನ್ ಆತಂದು ಇದ್ದೆ ಆ್ಯಕ್ಷನ್ ಇತ್ತೇನೆ ಮಾತ್ರ ಆತ ಇಫೆಕ್ಟಿವ್ ಇತ್ತು ಜಾನ್ ಅದು ಲೈಕ್ ಇತ್ತು ಪಿಕ್ಚರ್ ಲೈಕ್ ಮಸ್ಟ್ ವಾಚ್ ಲೈಕ್ ಇತ್ತು ಒಂಜಿ ಜನ ಕಮ್ಮಿ ಆಯರು ಪಟೀಲ್ ಬೈ ಮಿಸ್ಸಿಂಗ್ ಬೆಸ್ಟ್ ಸೂಪರ್ ಇತ್ತು ಎಕ್ಸಲೆಂಟ್ ಮೂವಿ ವೆರಿ ನೈಸ್ excellent pura comedy thrill suspense mata undata fighting every excellent movie all the actors and fantastic especially Mohan sir and everybody done very good job actually it can compete any Hindi or any Kannada movies also it can it's very good super very entertaining very good fantastic everything about it story the screenplay background music is too good lovely movie it's super nice movie it's a good movie it's a good ಅಮೇಝಿಂಗ್ ಮೂವಿ it was amazing amazing movie. Mohan says acting great. It was really good. it was very good Yeah, it was nice. The best one. The best. It was good. Yeah.